ನೆಕ್ಕೊಂಜಿ ಕೈ ಕೊರಡು ನೆಕ್ಕೊಂಜಿ ಕಾರ್ ಕೊರಡು ಮುಲ್ಪ ಪತ್ತೋಡು ಕುಲ್ಲೋಡು ಬಹುಶಃ ಜೀಪುದ ಒಂಜಿ ಮೆಮೊರೀಸ್ ದಾದೊಂಡು ತೂಲೆ ಭಾರಿ ಪೊರ್ಲು ನಂಗೆ ದುಂಬು ಮದ್ಮೆ ಪೋನಾಗ ಅತ್ತಂಡ ಒಡ್ಯಾಳ ಒಂಜಿ ಜೀಪುಡು ಪೋಯಿ ಬಂದ ಅಂಡ ಒಂಜಿ ಕಾರಣ ಮಾಪಿದ ಅಂಚಾದ ನಮ್ಮ ಜೀಪುದ ಪಾತ್ರ ಕತೆ ನೀ ಬೊಲ್ಮದ ಅಬ್ದುಲ್ ಅಜೀಜ್ ಕಾಕಡ ಬಲೆ ಕಂಪ್ಲೀಟ್ ಜೀಪದ ಬಗ್ಗೆ ನಾವು ಕೇಳೋದವ್ರು ಏತೆ ಲಕ್ಷ ಗಟ್ಟಲದ ವೆಹಿಕಲ್ ಉಪ್ಪಾಡು ಕಾಕ ಅಂಡ ದುಂಬುದ ಒಂಜಿ ಜೀಪ್ ಇತ್ತೆಗ್ಲ ಬ್ರ್ಯಾಂಡ್ ಜೀಪ್ ಬ್ರ್ಯಾಂಡ್ ಅವು ಧೈರ್ಯ ಓಡ್ಲ ಬೋಲಿ ಗ್ಯಾರಂಟಿ ಆ ಕೆಸರುಗಳ ಬೋದು ಗ್ಯಾರಂಟಿ ಬರೋಳಿ ಇತ್ತದ ಗಾಡಿ ದುಂಬುದ ಗಾಡಿ ಅಜೀಜ್ ಕಾಕ ನೀ ಒಂಜಿ ಜರ್ನಿ ಇರ್ನ ಜೀಪ್ ಏತ್ ವರ್ಷದ ಯಾನು ಇನ್ನೊಂದು 30-35 ವರ್ಷ ಪಂಡ ಬೇರೆ ಎಂಕಲ್ನ ತಿಮ್ಮಣ್ಣ ನಾಲ್ವೇರು ಪಂಡದು ಆರ್ನ ಗಾಡಿ ಅಂದು ಯಾನ್ ಡ್ರೈವರ್ ಅದು ಇಲ್ಲೇ ಆರ್ನ ಬೊಕ ನಡುಟು ಏರಾಂಡ ಎಮರ್ಜೆನ್ಸಿ ಫೋನ್ ಮಾಡ್ತೀರ ಒಂಜಿ ಎಮರ್ಜೆನ್ಸಿ ಸೀಕು ಹುಷಾರಿಜ್ಜಂದನ ದಾಲ ಇತ್ತಂಡ ಅಕ್ಲಂತಲ್ಲ ಅಬ್ಜೆಕ್ಷನ್ ಇಜ್ಜಿ ಇರ್ ಪೋಲಿ ಅವು ಸೇವೆ ಎಂಕಲ್ನ ಒಂಜಿ ಒಂಜಿ ಎಮರ್ಜೆನ್ಸಿ ರಾತ್ರಿ ಹುಷಾರಿಜ್ಜಂದು ಏತೇ ಜನ ತೊಂಬತ್ತೆ ಅವು ರಾತ್ರಿ ಪಗೇಲು ಪಂಡ್ಪುಡ ವಿಷಯ ಎಂಕಿಜ್ಜಿ ಏರ್ ಫೋನ್ ಮಾಡ್ತೀರ ಯಾನ್ ಪೋಪುಡು ಎಂಕ್ಲೆಗೆ ಹೈಯೆಸ್ಟ್ ನಿಕ್ಲ ಹಿಂದೂ ಬಾಂಧವ್ಯರ ಎಂಕ್ಲ ಫ್ರೆಂಡ್ಶಿಪ್ ಮುಸ್ಲಿಮಾರ್ ಇನ್ನುಳ್ಳೇ ಇಜ್ಜಿಂದ ಇಜ್ಜತ್ತು ಪೂರ ಎಂಕ್ಲ ಫ್ರೆಂಡ್ಶಿಪ್ ಜಾಸ್ತಿ ಆರು ನಕ್ಲ ಆಡಲ್ಲ ದಾಲ ಎಂಕ್ ಬಾರಿ ಅಡ್ಡೆಲ್ಲ ಮೂಲು ಬಾರಿ ಅಪ್ಪ ಹಾಸ್ಪಿಟ್ಲ್ ಪೂರ ಮೂಲ ಇಜ್ಜಿ ಅಂಗನಡಿ ಇತ್ತೆ ಪೂರ ನಿಟ್ಟೆ ಪೂರ ಮೂಲ ಆತನಿ ಅಪ್ಪ ಅಂಗನಡಿ ಪೂರ ರಾತ್ರಿ ಮೂಜು ಟ್ರಿಪ್ ಹೋಯಿನಲ್ಲುಂಟು ಈ ರಾತ್ರಿ 16 ಗಂಟೆ ಪೂರ ವರ್ಪುನ ಪೂರ ಇಂದು ಡೆಲಿವರಿ ದಿನ ಹೈಯೆಸ್ಟ್ ವರ್ಪು ರಾತ್ರಿ ಏರ್ಲ ಪಪ್ಪುಜಿ ಏತೆ ಏತೆ ಡೆಲಿವರಿ ಆತನ ಜೆಟ್ ಇಂದು ಡೆಲಿವರಿ ಆತನ ಡೆಡ್ ಆತಲ್ಲ ಉಂಡು ಡೆತ್ ಆತಲ್ಲ ಉಂಡು ಫುಲ್ಲು ಇಂದು ಎಂಕ್ಲಿ ದಾಯ ಓಪನ್ ಮಾಡ್ಬಿಟ್ಟು ಪಂಡ ಈಗ ಒಂಜೆ ಮಾಡಿ ಗಾಳಿ ಬರ್ಪುಂಡು ರಟ್ನೆ ಪಿರೋದು ಧೂಳು ಬರ್ಪುಜಿ ಉಲಾಯಿ ಅವು ಈ ಗಾಳಿ ಇಂದು ಉಲಾಯ್ದು ಗಾಳಿಗೆ ಹಾಕಿ ಧೂಳು ಪಿರಬೇಕು ಗೊತ್ತಿನ ತುಂಬ ಹಾಕ್ಲಿ ಪೊಲೀಸಿಗೆ ಗಾಡಿ ಅಕ್ಲಿಗೆ ಪಿ ಸಿ ಗಾಡಿ ಇಜ್ಜಾಂಡು ಸ್ಟೇಷನ್ಗೆ ಇಜ್ಜಾಂಡು ತುಂಬ ಗೌರ್ಮೆಂಟ್ ಕೊರಂಜಾಂಡು ಅಪ್ಪ ಎಂಗ್ಲ ಲೋಕಲ್ದಾಗ್ಲಿ ಫೋನ್ ಮಾಡ್ತೈತಾರೆ ಬಲ್ಲಿ ಅರ್ಜೆಂಟ್ ಇದು ಅಪ್ಪ ಬೋಡಪ್ಪ ನಮ್ಮ ಅಜೀಜ್ ಅಣ್ಣನ ಆ ಒಂಜಿ ಹೃದಯ ವೈಶಲ್ಯ ತೇತುಂಡು ಪನ್ನಗ ಕಾರಣ ಇಲ್ಲದ ಬರಿಟೊಂಜಿ ಮಮಲ್ಲ ಕಾರಣಿಕತೆ ಚಾಗೆಂಡ ಬಹುಶಃ ಆನಿದ ಕಾಲರ್ದು ಇತ್ತೆ ಮುಟ್ಟಲ್ಲ ಮುಲ್ಪ ಜಾತ್ರೆ ಅನ್ನನಿಕ್ಲು ಬರ್ತಾರೆ ಬರುಡೆ ಎತ್ತಿ ನೆರಕರೆತ್ತೆ ಎಂಕ್ಲ ಊರೆತ್ತಿ ಎಂಕ್ಲ ಗ್ರಾಮ ಇದು ಬ್ಯಾತೆ ಉಪ್ಪು ಅಣ್ಣ ಎಂಕ್ಲನ ಊರು ಎಂಕ್ಲನ ಗ್ರಾಮ ಬರುಡೆ ಎತ್ತ ಮೂಳು ಬಂಡೆತ್ತೀರಡ ಊಳು ಜಾತಿ ವಿಷಯನ ಇಜ್ಜಿಂದು ಜಾತ್ರೆ ಎಂಗ್ಲ ಬರ್ಪು ಈಗ ಜಾತ್ರೆ ಎಣ್ಣೆ ಕೊರಪಿ ಅವನ ಅಮ್ಮೇರು ತುಂಬ ಕೊರೊಂತೀರು ಅಮ್ಮೇರು ಅಮ್ಮೆ ತುಂಬ ಕೊರೊಂತೀರಾಗಲು ಹೆಂಗೆ ಗೊತ್ತಜ್ಜಿ ಅಮ್ಮೇರು ಕೊರೊಂತೀರು ಅಪ್ಪಗ ಅಮ್ಮೇರು ಎಂಡ ಬಂಡೇರಿ ಈ ಲಾಸ್ಟ್ ಈ ಕೊರಡು ಬಂಡೇರಿ ನಮಸ್ಕಾರ ಮಾತೆರೆಗ್ಲ ಸೊಲ್ಮೆತು ಒಂದು ಪುಣಚಿತ್ತನ ಮಾತ ತುಳುವೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತ ಮತ್ತಿದೆ ನಮ್ಮ ಸೊಲ್ಮೆದ ಪ್ರತಿಯೊಂಜಿ ಎಗ್ಗೆನ್ ತೋದು ನಿಕಲು ಮಸ್ತ್ ಪ್ರೋತ್ಸಾಹನ ಕೊರೊಂದುಲ್ಲರು ಐಟ್ಲ ಒಂಜಾತ್ ತೆರೆಮರಡು ಪುಣಚಿತ್ತಿನ ಒಂಜಾತು ವ್ಯಕ್ತಿಲೇನು ಮಾತ ಜನಕ್ಲೆಗ್ಲ ಪರಿಚಯ ಮಂದಿನ ಚಿತ್ತನ ಒಂಜಿ ಪ್ರಾಮಾಣಿಕ ಒಂಜಿ ಖುಷಿ ಎಂಕ್ಲೆಗ್ ಉಂಡು ಅಂಚಾದು ಇನಿ ಆ ಪಾತ್ರೊಂದು ಪುನಗನೆ ಪಿರೋಡು ತೋನುಲ್ಲರು ನಮ್ಮ ಅಜೀಜ್ ಕಾಕನ ಜೀಪು ಬಹುಶಃ ಇತ್ತೆ ಏತೆ ಲಕ್ಷ ಗಟ್ಟಲದ ವೆಹಿಕಲ್ ಉಪ್ಪಾಡು ಕಾಕ ಅಂಡ ದುಂಬುದ ಒಂಜಿ ಜೀಪ್ ಇತ್ತೆಗ್ಲ ಬ್ರ್ಯಾಂಡ್ ಜೀಪ್ ಬ್ರ್ಯಾಂಡ್ ಅವು ಧೈರ್ಯ ಓಡ್ಲ ಬೋಲಿ ಗ್ಯಾರಂಟಿ ಆ ಕೆಸರುಗಳ ಬೋದು ಗ್ಯಾರಂಟಿ ಬರೋಳಿ ಇತ್ತದ ಗಾಡಿ ದುಂಬುದ ಗಾಡಿ ಅದೇ ಒಂದು ನಮ್ಮ ಕೊಣಜೆ ಗ್ರಾಮದ ಬೊಲ್ಮ ಊರುದ ಅಬ್ದುಲ್ ಅಜೀಜ್ ಕಾಕ ಬಹುಶಃ ಬರಿಯಾತು ವರ್ಷದಿಂದ ಇಂದೇನೊಂಜಿ ದೇವರನ್ನು ನಂಬುದು ನೆಟ್ಟೆ ಜೀವನ ಹೋನು ನೀರ್ನ ಅತಿ ಸರಿ ಸರಿ ಕಾಕ ಒಂದು ಎಂಕಲ್ನ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚ ಅದು ಎಂಕ್ಲೆಗ್ಲ ಬಾರಿ ಮಲ್ಲ ಆಸೆ ಇತ್ತಂడి ನೀ ಪರಾತ್ ಜೀಪು ಪರಾತ್ ಮಂಡೆ ಅವೇನು ಮಾತಾಡಲ್ಲ ತೋಷ್ಪ ಹೊಡುವ ಅಂಚ ಅದು ಅಜೀಜ್ ಕಾಕ ನೀ ಒಂಜಿ ಜರ್ನಿ ಇರ್ನ ಜೀಪುಡು ಏತ್ ವರ್ಷದ ಯಾನು ಇನ್ನೊಂದು 30-35 ವರ್ಷ ಉಂಟು ಪಂಡ ಬೇರೆ ಎಂಕಲ್ನ ತಿಮ್ಮಣ್ಣ ನಾಲ್ವೇರು ಪಂಡದು ಆರ್ನ ಗಾಡಿ ಅಂದು ಯಾನ್ ಡ್ರೈವರ್ ಅದು ಇಲ್ಲೇ ಆರ್ನ ಬೊಕ್ಕ ಆರ್ನ ಮಗೆ ಡಾಕ್ಟ್ರು ಆರ್ನ ಲೆತ್ತವಪ್ಪುನು ಗಾಡಿ ಲೆತ್ತವಪ್ಪುನು ಬೈಯೆಲ್ಲ ತವರ್ಪುನು ಎಂಕಿಂದೆ ಬೇಲೆ ಬೊಕ್ಕ ನಡುಟು ಏರಾಂಡ ಎಮರ್ಜೆನ್ಸಿ ಫೋನ್ ಮಾಡ್ತೀರ ಒಂಜಿ ಎಮರ್ಜೆನ್ಸಿ ಸೀಕು ಹುಷಾರಿಜ್ಜಂದನ ದಾಲ ಇತ್ತಂಡ ಅಕ್ಲಂತಲ್ಲ ಅಬ್ಜೆಕ್ಷನ್ ಇಜ್ಜಿ ಇರ್ ಪೋಲಿ ಅವು
ಸೇವೆ ಎಂಕಲ್ನ ಒಂಜಿ ಅಂದಪ್ಪ ಒಂಜಿ ಎಮರ್ಜೆನ್ಸಿ ರಾತ್ರಿ ಹುಷಾರಿದ್ದೆ ಅಂದ್ರೆ ಏತೇ ಜನ ಕುಳಿತೊಂಬೋತ್ತೆ ಅವು ರಾತ್ರಿ ಪಗೇಲು ಪಂಪುಡ ವಿಷಯ ಎಂಕಿಜ್ಜಿ ಏರ್ ಫೋನ್ ಮಾಡ್ತೇರ ಯಾನ್ ಪೋಪುನಿ ಎಂಕುಲ್ಲ ತೆರೆಯೊಂದು ಬತ್ತಿಂದ ಅವನಾಗ ಇರ್ನನೆ ಊರ್ದ ಕಳ್ಳ ಕೆಲವತ್ತು ಜನ ಕಳ್ಳ ಎಂಕುಲ್ ಕೇಂದಿತ್ತ ಅಬ್ದುಲ್ ಅಜೀಜ್ ಕಾಕ ಈ ಊರುಡು ಅರ್ನ ಸೇವೆ ಹಂಚೊಂಡು ಬಂದು ಎಂಕ್ಲಿಗೆ ತೆರೆದಿನ ಮೊಟ್ಟಗೆ ಪ್ರತಿವರಿಯನ್ನು ಬಾಯ್ಡ್ ಬತ್ತಿನ ಅವು ಎತ್ತೇ ಪೊರ್ತು ಕಾಲ್ ಮಲ್ಪಡಕುಲ್ ಲಕೊಂಡ್ ಬೋಪಾರಿಗೆ ಗಾಡಿ ಗ್ಯಾರಂಟಿ ಐಟು ದಾಲ ಮುಲಾಜಿ ಏತ್ ರಾತ್ರಿ ಹೋಗ್ತಾರೆ ಕೆಲವ್ರು ಎಂಕ್ ರಾತ್ರಿನೇ ಫೋನ್ ಒಪ್ಪು ಕೆಲವರು ಗಾತ್ರಿ ಗಾಡಿ ದಾಖಲು ಪೋಪುಜೇರು ರಾತ್ರಿ ಒಬ್ಬರು ಬೋಡಿಗೆ ಒಪ್ಪು ಎಂಕ ಅವದಾಲ ಹಚ್ಚಿ ಏನ ಇಲ್ಲದಾಕ್ಲ ಒಂಚೂರು ಸಮಸ್ಯೆ ಪಂಪೇರು ಆನ್ಲ ಯಾಣ ಇನ್ನು ಪೂರ ಇದು ಮಲ್ಪುಜ್ಜಿ ಎಂಕ್ಲೆ ಬೊಡದಿ ಎಂಕ್ ಪಂಡದ ನಾಲಿಗೆ ಯಾಣಿತ್ತ ಅಲ್ಲಿ ಮಲ್ಪುಜ್ಜಿ ಬಡ ಅವು ನಮ್ಮ ಸೇವೆ ಅಕ್ಲ ಒಂದು ಬೋಡಿಗೆ ಇಡಾಕೋದು ಮಲ್ಪೇರು ಆಂಡಲ್ಲ ಎಂಕ್ಲು ಯಾಣ ಐತಂದು ಸೇಡಿಜ್ಜಿ ಹಾಕೋದು ಏದ್ರ ಪೋಪುಡಿ ದೇವ್ರ ದಾಲ ಎಂಕಿದ್ದೀನಿ ನೋಡಿ ದಾಲ ಇದೇರ್ಲ ದಾಲ ಅಂತ ಜೇರು ಎಂಕ್ಲೆಗೆ ಹೈಯೆಸ್ಟ್ ನಿಕ್ಲ ಹಿಂದೂ ಬಾಂಧವ್ಯರು ಎಂಕ್ಲ ಫ್ರೆಂಡ್ಶಿಪ್ ಅದೇ ಮುಸ್ಲಿಮರು ಇನ್ನೂ ಇಜ್ಜಿಂದ ಇಜ್ಜತ್ತು ಪೂರ ಎಂಕ್ಲ ಫ್ರೆಂಡ್ಶಿಪ್ ಜಾಸ್ತಿ ಯಾರು ನಕ್ಕಲನಿ ಆಂಡಲ್ಲ ದಾಲ ಹಚ್ಚಿ ಎಂಕ್ಲು ಭಾರಿ ಅಡ್ಡೆಡು ಉಲ್ಲ ಮೂಲು ಭಾರಿ ಅಡ್ಡೆ ಆತೆಡ್ಡೆ ಅಜೀಜ್ ಹೊಂಡು ನಕ್ಲೆ ಭಾರಿ ಬಸ್ಸಿ ಏತ್ ರಾತ್ರಿ ಅಂಡ್ಲ ಏತ್ ಹುಷಾರು ಇಜ್ಜಂಡು ಎಂಚಿತ್ತನಲ್ಲ ಎಂಕೆ ಫೋನ್ ಹೋಗ್ಪೇರು ಅಜೀಜ್ ಕಾಕ ಬಹುಶಃ ಎಂಕುಲು ಇತ್ತ ಇರಗೆ ದಿಬ್ಬನ ಬೋಗ್ನ ಏನು ಮಾರ ತೂ ಒಂದು ಮದ್ಮೆದ ಮೊಲ ಮೊಲ ಕೋಟಿ ಗಟ್ಟಲೆ ಕಾರ್ಗಳು ಹೋಗ್ಪೇರು ಲಕ್ಷ ಗಟ್ಟಲೆ ಕಾರ್ಗಳು ಹೋಗ್ಪೇರು ದುಂಬು ಪೂರ ನೆಕ್ಕಿ ಆಮೇಲೆ ಎರಡು ಬಾರದಿರ ಬರ ಕಟ್ಟದು ದುಂಬು ಎಂಕ್ಲೆ ಬೋಂತನಿ ಇತ್ತೆಂಕ್ಲಿಗೆ ಇಜ್ಜಿತ್ತೆ ಪೋಯ್ ಇತ್ತ ಪೂರ ಗಾಡಿ ಪೂರ ಕಂಡಾವಟ್ಟೆ ಗಾಡಿ ಆತಂಡು ದುಂಬು ಎಂಕ್ಲು ರಾತ್ರಿ ನಿದ್ರೆ ಅನ್ಪುಣಿ ವಿಷಯನೇ ಇಜ್ಜಿ ಸರ್ ದಾಯ ಗೊತ್ತನಿ ರಾತ್ರಿ ಇಂದು ಏರು ಬರ್ಪೇರಪ್ಪ ಯಾನು ರಾತ್ರಿ ಒಂಜಿ ನಡು ಮೂಜಿ ಟ್ರಿಪ್ ಹೋಯ್ನಲ್ಲಿ ಉಂಡು ಕಂಕನಾಡಿಗೆ ಅಪ್ಪ ಹಾಸ್ಪಿಟ್ಲ್ ಪೂರ ಮೂಲಿಜ್ಜಿ ಕಂಕನಾಡಿ ಇತ್ತೆ ಪೂರ ನಿಟ್ಟೆ ಪೂರ ಮೂಲ ಆತನಿ ಅಪ್ಪ ಕಂಕನಾಡಿ ಪೂರ ರಾತ್ರಿ ಮೂಜಿ ಟ್ರಿಪ್ ಹೋಯ್ನಲ್ಲಿ ಉಂಟು ಈ ರಾತ್ರಿ 16 ಗಂಟೆದ ಪೂರ ಬರ್ಪುನ ಪೂರ ಇಂದು ಡೆಲಿವರಿ ದಿನ ಎಷ್ಟು ಬರ್ಪುನ ರಾತ್ರಿ ಏರ್ಲ ಪೂಜೆ ನೆಟ್ಕೊಳ್ತಾರೆ ಏತೆ ಕೊಣದು ಏತೆ ಡೆಲಿವರಿ ಆತನ ದೇಟ್ ಇಂದು ಜೀವ ಇಂದು ಡೆಲಿವರಿ ಆತನ ಡೆಡ್ ಆತಲ ಉಂಡು ಡೆತ್ ಆತಲ ಉಂಡು ಹಂಡ ಉಂಟು ಆ ಪಂಡು ಸುಖ ಜಾಸ್ತಿ ಮಸ್ತ್ ಆತ ಬಟ್ ಯಾನು 30-32 ವರ್ಷ ಮುಟ್ಟಾಂಡತ್ತೆ ಅಂಚ ಉಂಡು ಅಸ್ತ ಆತಂಡು ಐಟು ಪೂರ ಪನೀರಾಪಿ ರಾತ್ರಿ ಪೂರ ಬಟ್ ಪೋಪೇನೆ ಅಕ್ಲೆ ಗೊತ್ತುಂಡು ಅಪ್ಪ ಲ್ಯಾಂಡ್ ಪೋಣು ಇತ್ತೆ ಪೂರ ಮೊಬೈಲ್ ಬತ್ತೀನಿ ಲ್ಯಾಂಡ್ ಎಂಕ್ಲೆ ಇಲ್ಲೆಲ್ಲ ಒಂದು ಲ್ಯಾಂಡ್ ಇತ್ತುಂಡು ಆ ಲ್ಯಾಂಡ್ ಲಂಚನೆ ಯಾನು ಫೋನ್ ರಿಂಗ್ ಆಯ್ತದ್ರೆ ಅಪ್ಪ ಜೊತೆ ಯಾನು ಹೆಂಗೆ ಗೊತ್ತಾಗ್ಬಿಡು ರಾತ್ರಿ ಫೋನ್ ಮಾಡ್ತಾರೆ ಇಂದೇರ ಒಂಜಿ ಫೋನ್ ಮಾಡ್ತಿರು ಸರ್ ಜನ ಮಕ್ಕಳು ಮೌಲಾಜಿ ದಾಲಾಜಿ ಕರೆಕ್ಟ್ ಕರೆಕ್ಟ್ ಎಂಕ್ಲು ಅವೇ ಯಾಕಡೆ ಮದ್ವೆ ವಿಷಯ ಪಾತ್ರ ಪುನಾಗ ದುಮ್ಮು ಆತ ನೆಟ್ಟು ಇಡೀ ಜುಂಜ ಒಂದು ಹೋಗಿ ಅಪ್ಪ ಗಾಡಿ ಇಜ್ಜಂಡಿತ ಸರ್ ಇತ್ತ ಪೂರ ಗಾಡಿ ಇತ್ತ 4 ಮೆಟ್ಲ ಗಾಡಿ ಎತ್ತಡಿ ಇತ್ತೆಂಕ್ಲಿ ರಾತ್ರಿ ಆತ ಬರ್ಪುಜಿ ಅನ್ಎಕ್ಸ್ಪೆಕ್ಟೆಡ್ ಏರ ಆನ್ಲ ಇಜ್ಜನ ದುಂಬು ಎಂಕ್ಲೆಗೆ ದುಂಬುದ ಪರಿಚಯದಕ್ಲು ಐತರ ಒಳ್ಳೆರು ದುಂಬುದಕ್ಲು ಇತ್ತಾರೆ ಎಂಕ್ಲೆ ಫೋನ್ ಮಾಡ್ತಂದು ಒಳ್ಳೆರು ಅಲ್ಲ ಎಮರ್ಜೆನ್ಸಿ ಇತ್ತಂಡ ಫೋನ್ ಮಾಡ್ತದ್ದು ಎಂಕ್ಲು ಆತ ಪ್ರೀತಿ ಲೆತ್ತ ಹೋಗ್ಬೇರು ಎಂಕ್ಲೇನು ಪಂಡ ಒಂದೀರೆ ದುಂಬುದ ಪರಾತ್ ಗಾಡಿ ಒಳ್ಳೆ ಕೈ ಕೊಡ್ತೀನಿ ಉಂಡ ಕೈ ಕೊರ್ಪುಂಡು ಹೊರವರ ರಾತ್ರಿ ಬರೋರು ಕೈ ಕೊರ್ಪುಂಡು ಪನ್ನೇರ ಜೊತೆ ಪರ ಗಾಡಿ ಅತ್ತಿ ಆನ ಮಲ್ಲ ವಿಶೇಷ ಬರ್ಪೂಜವು ಇಂದನು ಎಂಚನ ಕೈ ಕೊರ್ನಲ್ಲ ಕಟ್ಟದಂಡ ಬದವರ ಆಪುಂಡು ಇತ್ತದ ಗಾಡಿ ನೀರು ಬದವರಲ್ಲ ಸಾಧ್ಯನೇ ಜವಳಿ ದೀದವರಡತ್ತಿ ಇಂದೆಟ್ ಪೂರ ಪೂರ ಗ್ಯಾರಂಟಿ ಈಗ ಆಳ್ವೇರ್ನ ಬಗ್ಗೆ ಪಂಡರತ್ತೆ ಸಾಯ್ಬಾರಿ ಇರ್ನ ಮಿತ್ತು ವಾ ನಂಬಿಕೆ ಇದು ನಂಬಿಕೆ ಪಂಡ ಎನ್ನಡ ಭಾರಿ ಪ್ರೀತಿ ಪ್ರೀತಿ ಪಂಡ ಯಾನ 30-35 ವರ್ಷ ಪಂಡತ್ತೆ ಅರೆಗೆ ಯಾನ್ ಇಜ್ಜಿನ ಅಪ್ಪಣೆ ಅರೆಗೆ 93 ಪ್ರಯಾಣ ಇತ್ತಾರೆ ಅರೆಗೆ ಓಡಲ್ಲೇ ತೋಪುಣ್ಣ ಯಾನೇ ಬೋಡು ಕೋಡೆಂಬೇರು ಪರಿಸರ ಪಂಡಿತ್ತೀರಿ ಎಂಕಲ್ಲ ಇಂದಿಟ್ಟು ಇನ್ನಿಕ್ಲೇ ಸೇಡು ಯಾ ಪಂಡ ಎಂಕ ಕೋಡೆಲ್ಲ ತೊಂಬೋರ ಉಂಡು ಈಗ ಎಂಕ ಕೋಡೆ ಎಂಕ ಪೂಜೆ ಮಾಡಿದ್ದು ಹಣ ಈಗ ಅರಿಸರ ಪಂಡ ಎಲ್ಲ ಬೆಲೆ ಅಂಚದಂಗೆ ಆರು ಪಂಡ ಅನ್ನಡ ಭಾರಿ ಪ್ರೀತಿ ಅರೆಗೆ ನನ್ನ ಭಾರಿ ವಿಶ್ವಾಸ ಅರೆಗೆ ಇಜ್ಜಿನ ಎನ್ನಡೇನೆ ಗಾಡಿ ಕೊರುವೀರಾ ಬಾಂಧವ್ಯ ಉಂಡು ಆತ ಬಾಂಧವ್ಯ ಆರು ಸೆಟ್ರು ಯಾನು ಮುಸ್ಲಿಂ ಆತ ಪ್ರೀತಿ ಎಂಕ್ಲಿ ಆರೆಗಿತ್ತೆ ಯಾನು ಕಾಂಡವ್ರ ಆಡನ ಪೋದು ತೂಜಿ ನಾ ಪೂಜಿ ಸೀದಾ ಪೋಂಡ ಉಳಾಯಿ ಪೋಡವ್ರು ಯಾರು ಇಲ್ಲದ ಉಳಾಯಿ ಪೋದು ಆಡನ ತೂದು ಬರ್ಪುಣೇನು ಆತ ಪ್ರೀತಿ ಎಂಕ್ ಇತ್ತೆ ಎಂಕ್ಲೆ ಒಂದು ಕುಂಜಿ ಕೇಂದ್ರ ಇತ್ತು ಇತ್ತದ ಇಟ್ಟು ಪೂರ ಎಸಿ ಪೂರ ಉಂಡು ದುಂಬು ಒಂದೊಂಜಿ ಓಪನ್ ಮಂತನ ಫುಲ್ಲು ಇಂದು ಎಂಕ್ಲೆ ದಾಯ ಓಪನ್ ಮಾಡ್ಪುಂಡು ಪಂಡ ಇರೆಗೆ ಒಂಜೆ ಮಾಡಿ ಗಾಳಿ ಬರ್ಪುಂಡು ರಡ್ನೆ ಪಿರೋದ ಧೂಳು ಬರ್ಪೂಚಿ ಧೂಳು ಬರ್ಪೂಚಿ ಉಲಾಯಿ ಅವು ಈ ಗಾಳಿದ ಇಂದು ಉಲಾಯ್ದು ಗಾಳಿಗೆ ಹಾಕಿ ಧೂಳು ಪಿದೈ ಬರ್ಪುಂಡು ಆತ ಐಕ್ ಇದು ಓಪನ್ ದೀಪುಂಡು ಜಾಸ್ತಿ ಇಜ್ಜಿನ ಇರ ಅರೆಗಾಲ ಧೂಳು ದಿಂಜುಂಡು ಉಲಾಯ್ಡು ಓಪನ್ ಆಯ್ತು ಗಾಡಿ ಅಂಚ ದುಮ್ಮೂರ ಮುಲ್ಪ ಕೈ ಪಾತದ್ದು ಇಂಚ ಒಂಜಿ ಕಾರು ಇದೈದಿಂದ ಬಾರಿ ಮಲ್ಲ ಜನ ಆಯ್ ಬಾಕಿದವ್ ಕಾಪುನ ಇಂಚ ಇಂಚ ಯಪ್ಪ ಕುಲ್ಲರ್ತಿ
ಇದು ಆತನ ಎಲ್ಲಂಜಿ ಗಾಡಿ ಇನ್ಫೆಕ್ಷನ್ ಪೂರ ಉಂಡು ಆಯ್ತಾ ಗಾಡಿ ಬೇಲೆ ಪೂರ ದಿಯರುಂಡು నేను ದಿಯರುಂಡು ಇದು ಹೊರ ಸೋಕಮಲ್ ಪೇರ ಉಂಡಿತ್ತೆ ಈ ಸತಿ ಪೂರ ದೀಕಂದು ಬಂತಿರಾರು ಸಾಹೇಬ್ರನ್ನ ಎಷ್ಟು ಜನ ಮಾಡ್ತಾರೆ ನೆಟ್ ಟೋಟಲ್ ಅವರು ಪಂಡ್ರ ಬಿಜಿ ಪಂಡ್ರ ಕುಳ್ಳಿರಕ್ಲು ಹೊರ ಲೆಕ್ಕೊಡಕ್ಲೆ ಲೆಕ್ಕೊಡ ಏರಣ್ಮ పోయిన బొక్కలు కుళ్ళువేరు అవు లోకల్ అంట కుళ్ళువేరు ఒక జాస్తి ఇంగ్లీష్ మన పేరు ఆపోజు బత్తనక్లెత్తి అర్జెంట్కి అవి దాల తొందర అవి ಎಷ್ಟೇ ಗೇರ್ಪುರ ఉండతే ಕೆಸರ್ಲ ಬರ್ಪುಂಡು ಕೆಸರ್ಲ ಒಲಾಂಡ ತಾರ್ನು ಲೆಕ್ಕನ ಸೇನ ಇಜ್ಜೈ ಹಾಕೊಂಡು ಬರ್ಪುಂಡು ಇದು ಮಹೀಂದ್ರ ಮಹೀಂದ್ರ ಎಡ್ದಬಕ ಜೀಪ್ ವೈದ್ಯ ಇತ್ತೆ ಪುರಂದು ಉಂತಾದಿರಿ ಇತ್ತೆ ತಾರ ವೈದ್ಯನ ಇತ್ತೆ ಬಸ್ ಇತ್ತೆ ಪುರ ಉಂತಾದಿರಿ ಅಡ ತಾರ ನೆತ್ತಾದ ಒಂದು ಇಜ್ಜಿ ಇದು ಗಟ್ಟಿ ಗಡಿತಿ ಅವು ಇಂಚಿನ ಇತ್ತದ ಬೆಟ್ಟೆ ಇತ್ತದಲ್ಲ ಸುಗಜಿಚ್ಚಿ రెండు ಈರೊಬ್ಬಗ ಕೊಣಜ ಸ್ಟೇಷನ್ ಪೊಲೀಸ್ ಸ್ಟೇಷನ್ ದಾಖಲೆ ಗೊತ್ತಿನ ದುಂಬು ಹಾಕ್ಲಿ ಪೊಲೀಸಿಗೆ ಗಾಡಿ ಹಾಕ್ಲಿ ದುಂಬು ಗಾಡಿ ಇತ್ತೆ ಗಾಡಿ ಹಾಕ್ಲಿ ಬಿಸಿ ಗಾಡಿ ಬೈದಿನ ಅಪ್ಪ ಎಂಕ್ಲಿಗೆ ಫೋನ್ ಮಾಡ್ತಾ ಇತ್ತೀರಿ ಹಾಕ್ಲು ಬರ್ತದೆ ಕೇನು ಎಂಕ್ಲಿಗೆ ತಿಂಗಳಿಗೆ ಹೊರ ಕೊರೋಂತ ಹಾಕ್ಲಿಗೆ ನೈಟ್ ಲೇತಪ್ಪ ನಾವು ಹಾಕ್ಲಿ ತಿರ್ಗಾರೆ ಪಂಡ ಹಾಕ್ಲಿ ಗಾಡಿ ಇಜ್ಜದ ನೆಟ್ಟಿ ಇತ್ತೆ ಗಾಡಿ ಹಾಕ್ಲಿ ಎಂಗ್ಲಿ ಐತಲ್ಲ ಫೋನ್ ಪೂಜೆ ದುಂಬ ಎಂಗ್ಲಿಗೆ ಅವು ಪಂಡ ಹಾಕ್ಲಿಗೆ ಪಿ ಸಿ ಗಾಡಿ ಇಜ್ಜಂಡು ಸ್ಟೇಷನ್ಗೆ ಇಜ್ಜಂಡು ದುಂಬ ಗೌರ್ಮೆಂಟ್ ಕೊರಂಜಂಡು ಅಪ್ಪ ಎಂಗ್ಲಿ ಲೋಕಲ್ ಹಾಕ್ಲಿ ಹಾಕ್ಲಿ ಫೋನ್ ಮಾಡ್ತಾ ಇತ್ತೀರಿ ಬಲ್ಲಿ ಅರ್ಜೆಂಟಿಗೆ ಅಪ್ಪ ಬೋಡಾಪುಂಡು ಊರು ಸ್ಟೇಷನ್ ಹತ್ತಿ ಅವು ಎಂಗ್ಲಿ ಪ್ರೈವೇಟ್ ನಿಜವಾದ್ರೂ ಉಂಡು ಪ್ರೈವೇಟ್ಗೆ ಹೋಗ್ತಾರೆ ಬಾಡಿಗೆ ಸತ್ತು ಬಾಡಿಗೆ ಬರೀದ ಇಜ್ಜಿ ಇಂದಡೆ ಎಂಜೆ ಹೋಗ್ತಂడి ಅವು ಹಾಕ್ಲಿ ಎಂಜೆ ಹೋಗ್ತಂడి ಅವು ಪ್ರೈವೇಟ್ ಆರ್ಸಿಟಿ ಬರೀದು ಎಂಟು ಅದುಂಡು ಗೌರ್ಮೆಂಟ್ ದಾಲ ಕೇಂದ್ರ ಕೊರೋಡಿಂದ ಉಂಡು ಇಟ್ಟು ಅಪ್ಪಗದ ರೌಂಡ್ಸ್ ಬೋವಿನ ಗಮ್ಮತ್ತೆ ಬೇತೇನ ಗಮ್ಮತ್ತು ಪಂಡ ಸುಖ ಎಂಗ್ಲೆಲ್ಲ ಕೊಸಿ ಹಾಕ್ಲಿ ಒಟ್ಟಿಗೆ ಪೋಪುಂಡ ಕೊಸಿ ನೈಟ್ ಅಪ್ಪನ ಎಂಗ್ಲೆ ಪೂರ ಮದ್ಮೆ ಆತಜ್ಜಿ ದೇವನಾಟಿಗೆ ಕೊಸಿ ಅವಂತುಂಡು ನೈಟ್ ಪೂರ ಕೆಲವು ಬೊರ್ಚಂದ್ರೆ ಪೂರ ಬಡ್ಪುಣಿ ನೈಟಿ ಬೊರ್ಚಂದ್ರ ಈ ಮಾಲು ಗಂಗಸರ ಅಪ್ಪ ಪೂರ ತೊಟ್ಟೆ ಪೂರ ಇತ್ತೀನಿ ರಾತ್ರಿ ತೊಟ್ಟದ ಟೈಮ್ ಅಕ್ಲ ಪೂರ ಅಪ್ಪಗ ಗಡಂಗೆ ತೊಟ್ಟೆದ ಪೂರ ರಾತ್ರಿಗೆ ಕೈ ಕಾಂಜಿದ ಪೂರ ರಾತ್ರಿ ಬರೋಂತು ರಾತ್ರಿ ಬರಪುಣಿ ಇತ್ತೆ ಪೂರ ಇಜ್ಜಿ ಇತ್ತೆ ಪಂಡ ಇಂಚೆ ಹೋಗ್ತೀನಿ ಇತ್ತು ಈ ಮೊಬೈಲ್ ಏನು ಇಜ್ಜಿ ಮೊಬೈಲ್ ಕಾರಣ ಗೊರಿ ಪೊಲೀಸ್ ರೆಡಿ ಅನ್ಪು ಇವಾಗ ಮೆಸೇಜ್ ಕೊರ್ಪೇತ ದುಂಬ ಪೂರ ಇರ್ನ ಅವಳು ಈ ತೊಟ್ಟೆಲ್ಲ ಎಂಕ್ಲು ಒಂಜಿ ಎಂಕ್ಲು ಅವಳು ಮುಡಿಪುಡು ಉಂತಿತ್ತ ಒಂಜಿ ಜೀಪುಡು ಫುಲ್ ಬೈದಿನ ಕೇರಳ ಕೊಣಪುಡು ಫುಲ್ ಒಂಜಿ ಕೇದ್ರು ಕಾರ್ ಇತ್ತಿನ ಬತ್ತಿನ ಪತ್ತದ ಪಕ್ಕ ಇದು ಮಾಡ್ತದೆ ಎಂಟ್ರಿ ಆಪುನು ಎಂಟ್ರಾದ ಪಕ್ಕ ಅಕ್ಲು ಬುಡಿ ಬೊಕ್ಕ ಬುಡಿಯರ ಇನ್ನು ಮಾಡ್ತದೆ ಬುಡಿಯರ ಅಕ್ಲು ಬೊಕ್ಕ ಹಾಕ್ಲೇನು ಬೊಕ್ಕ ದಾದ ಬರ ಆಪುನು ಪೊಲೀಸ್ ನೋಟಿಗೆ ಪೋನ ಇರ್ಲ ಪೊಲೀಸ್ ಗೊತ್ತಿರ ಎಂಗ್ಲೆಲ್ಲ ಎಂಗ್ಲೆ ಬರ ಇದು ಮನ್ಪೇರಿ ಅಕ್ಲೆಲ್ಲ ರಾತ್ರಿ ಪೂರ ಬಂಗೊಂಡು ಹೋಗ್ತಾರೆ ಸುಲಭದಲ್ಲ ಇಜ್ಜಿ ರಿಸ್ಕ್ ಉಂಡಿ ಪೂರ ವಾವಾಟ ಆಯ್ತು ಜನಗಳು ಪೂರ ಅರ್ಪಿರತಿ ಮುಕ್ಕಳ ದಾಲ ಪೂಜೆ ಮುಕ್ಕಳು ಆಟಿ ಎದ್ದು ಪುಣ್ಯತಿ ಅಕ್ಕೆಲ್ಲ ಪೂರ ಪೂರ ಅಡಿವಾದ ಅರ್ಪಿರಿ ಮುಕ್ಕಳಿಗೆ ಮುಕ್ಕಳು ಎಂಜಿನ ಒಪ್ಪುಂಡು ಆಟಿ ಮಲ ವಿಷಯ ಬಂಗಂಡು ರಾತ್ರಿ ಪೂರ ಇತ್ತೆ ಪೂರ ಅವು ದಾಲ ಇಜ್ಜಿ ಇತ್ತೆ ಪೂರ ಈ ಮೊಬೈಲ್ ಒತ್ತನಾಗ ಅಕ್ಲೆಗೆ ಪೂರ ಅಕ್ಲೆ ಓಲು ಉಂತೇರ್ನ ಅಕ್ಲೆ ಇಮೇಡ್ ಹೋಗ್ಪಿರಕು ಅವಾಗ ಮೊಬೈಲ್ ಇದ್ದೈತೆ ಮೆಸೇಜ್ ಕೊರ್ಪೇರು ತೊಟ್ಟೆ ಪೂರ ಬೋಡ್ತಾ ಪೂರ ಉಂಟು ಅಪ್ಪ ಕೇರಳ ಪೂರ ಉಂತಾದಿತ್ತಿರತಿ ಮೂರ್ತು ಪೂರ ಕೇರಳ ಉಣಂತ ಪೇರು ಡೀಸೆಲ್ ಪೆಟ್ರೋಲ್ ಡೀಸೆಲ್ ಡೀಸೆಲ್ ಜೀಪ್ ಪೂರ ಡೀಸೆಲ್ ಬರ್ಪುನ ಡೆಂಬು ಜಿಪ್ಸಿ ದಕ್ಕಲ್ನ ಬರೋಂತುಂಡು ಪೆಟ್ರೋಲ್ ಇವಾಗ ಮಹೇಂದ್ರ ದಕ್ಕಲ್ನ ಬರೋಂತೀನಿ ಡೀಸೆಲ್ ಸ್ಕೂಲ್ ಟ್ರಿಪ್ ಪೂರ ಹೋದಾರ ಅಂಕಲ್ ಕುಟಪ್ಪು ಬೋಬರ್ನ ವಿಷಯ ಇಜ್ಜಿ ವಾಪು ಎಂಕ್ಲಿ ಎಂಕ್ಲಿ ಆರನೇ ಬುಡಿಯರ ಉಂಡತ್ತೆ ಎಂಕ್ಲಿ ಆರನೇ ಕಾಲ್ ಬತ್ತನ ಪೋಡೆ ಅದು ಕೊಲ್ಲ ತಾವು ಡೈಲಿ ಹೋಗ್ಪುಣನಿ ಡೈಲಿ ಪೋಡೆ ಡೈಲಿ ಅವರಿ ಅವು ಅಕ್ಕಲನ ಗಾಡಿ ಐತಿ ಒಂದು ಪುರ್ಸೋತಿ ಇತ್ತು ಸೇವೆ ಆತಿ ಅಕ್ಲೆ ಪುರು ಅಕ್ಲೆಯಿಂದ ಟಿಪ್ಪುಣಿ ಅನಿತ್ತೆ ವರಳ ಸೆಟ್ರ್ ಬಂದು ಎಣ್ಣೆ ಇಲ್ಲ ಕಂದಿಲ್ಲ ಗಾಡಿ ಹೌದಲ್ಲ ಒಂದು ಯಾರು ಗಾಡಿ ದತ್ತು ನೋಕಣೆ ಎಣ್ಣೆ ಇಲ್ಲ ಇತ್ತು ಗಾಡಿ ಹೌದಲ್ಲ पण अकले घेते गाडी अकला नेते अकल पडले पण ना पोडू और मिडलेड पुरसवते जिन्नाను यार अर्जेंट ಇದೆ ಎಮರ್ಜೆನ್ಸಿ ಸೇವೆ ಆತೆ ರಾತ್ರಿ ಅಣ್ಣ ಎಪ್ಪುಡೆ ನಮ್ಮಡೆ ಎಪ್ಪುನಿ ರಾತ್ರಿ ಒಡ ಬಾರಜ್ಜ ಫೋನ್ ಮಾಡ್ತಾರೆ ಬೋಪೆ ಸಾಯಿಬೇರೆ ಬೇತೆ ಗಾಡಿ ದೆಪ್ಪು ಮನಸ್ಸು ಆಯ್ತು ಜಿ ಬಾ ಎತ್ತಿನ ಒಂಜಿ ಗಾಡಿ ಅವನು ಏರಿ ಬಂಗಾಪುನಿ ಸಾಂಕೇರ ಪುರ ಸುಲಾಭ ಇಜ್ಜಿ ಐಟ್ ವರ್ಕೌಟ್ ಅಂಪರ ಪುರ ಬಂಗಾಪು ಅಂದಪ್ಪ ಒಂಜಿ ಇತ್ತಿನ ಟೂರಿಸ್ಟ್ ಗಾಡಿ ಇತ್ತಿನಾಡ ಯಾನ್ ಬಕ್ಕ ಇಂಕ ಬಂಗಾಂಡ ಮಾರ್ಯ
గలేజ్జి పండుది ఒక గలేజ్జి పండ పోయి ఏరింది అయిన ఎల్లెళ్ళే కాసి ఆవుజ్జి ఒరాలి పేరిపోండా మళ్ళా గడి తెత్తుండా ఇందాండి ఇరిన ఆత్మ మళ్ళీ ఖర్చు వరపుచ్చింది నమ్మకు ఖర్చు నాకు అక్కలే మడిపోయారు ఆండ ఇందా మళ్ళీ ఖర్చు వరపుచ్చింది దెట్ట పూర బేత గాటి పూర కండావట్టే ఖర్చు వరపు ఐక్య పడది అని ఇత్తు నేను మారియాను నేను ఇత్తు ಬಟ್ ಇತ್ತ ಏತೆ ಮಲ್ಲ ಗಾಡಿ ಬರಡಿ ಜೀಪುದೊಂಜಿ ಫ್ಯಾನ್ಸ್ ಬೇತೇನೆ ಇಪ್ಪೇರು ಬೇತೇನೆ ಸರ್ అయితే పండు అವು పనుడు రాజగాడి అవు ఇందేನು ఏతే జನ ಕೇಂದ್ರಿ ಅವ್ರು ಕೊರ್ಜೇರು ಎತ್ತಿ ಕೊರ್ಪಿಜೇರು ಅವು ಬೋಡಿ ಕೊರ್ಪಿಜೇರು ಏತೆ ಜನ ಬತ್ತು ಗಿರಾಕಿ ಬತ್ತುಂಡೆ ಕೊರ್ಪು ನೀಚೇರು ಮೋಕೆ ಬಂಡ ಏನಡಲ್ಲ ಮುಪ್ಪಡ ಎರಡು ಚುಪ್ಪಡ ಬಂಡದು ಎರಡು ದಿತ್ತು ಕೊಡ್ತೀರ ಹೇಗೆ ಉಪ್ಪಡ ಅಂತ ನಾನು ಆರು ಪ್ರಯಾಲಾಡತ್ತೆ ಯಾರಿಗೆ ಆರತಿ ಇಲ್ಲ ನನ್ನ ಗಾಡಿ ಇಂಚ ಅಂಚಿನ ಅರ್ಜೆಂಟ್ ಎಮರ್ಜೆನ್ಸಿ ಬೋರ್ಡ್ ಹಾಕೊಂಡತ್ತೆ 93 ಪ್ರಯಾಣತ್ತೆ ಅದು ಪುನಃ ಎಮರ್ಜೆನ್ಸಿ ಇತ್ತು ಗಾಡಿ ಇತ್ತು ನಾನು ಅಡ್ಡನೆ ಐಕೆ ಪಡೋದು ದಿಯೊಂದೇ ರೊಕ್ಕರು ಬೊಕ ಡ್ರೈವರ್ ಬೋಡಿ ಹಾಪುಂಡು ಡ್ರೈವರ್ ನಕ್ಲೆದಲ್ಲ ಡ್ರೈವ್ ಮಾಡ್ಪುರ ಹಾಪುಜಿ ಅಂಚಾದ ಪುನಃ ದಿಯೊಂದಿರೆ ನಾನು ಅಜೀಜ್ ವಾಲ ಅಂತ ಬರ್ಪೇರು ವಾರಿ ಐಟು ದಾಲ ತೊಂದರೆ ಹೆಚ್ಚಿ നമുക്ക് ದಾಲ ಇತ್ತಿನಟ್ಟು ದಾಲ ಕಮ್ಮಿಲ್ಲ ಮಂತ್ ಸೇರಿದೆ ಅಷ್ಟು ಎಂಕ್ಲು ದಾಲ ಇತ್ತಿನಕ್ಕು ದಾಲ ಎಂಕ್ಲು ಪಾಪದಕ್ಕು ಬಜಿ ಪಾಪದಕ್ಕು ನಮ್ಮೇರು ಮೀನ್ಮಾರು ಅಂತೀರಿ ಎಂಕ್ಲೆ ಎಜುಕೇಷನ್ ದಾಲ ಅರ್ಥ ಮಲ್ಲ ವಿಶೇಷ ಕೊರ್ತುಜೇರು ಪಂಡ ಎಜುಕೇಷನ್ ಪಂಡ ಯಾ 7th పోతును ಸ್ಕೂಲ್ಗೂ ಪಂಡ ಅಪ್ಪಗ ಆ ಪಾಪದ ಭಂಗದ ಪರಿಸ್ಥಿತಿವು ಮೀನು ಮಾರ್ದು ಎಂಕ್ಲು ಸಂಕತೆ ನಮ್ಮೇರು ఒక ಹೆಂಗೆ ಯಾ 7th ಕಲ್ತೀನಿ మళ్ళా ఎడ్యుకేషన్ దాలా పోతుంది ఎంకలే కల్పన మనసిద్దు కల్పనకులు ఇచ్చారు అమ్మేరిన చెత్తు పూర ఎంకులే మలుతుంది ఇల్లు పూర ఎంకులే మలుతుంది ఎంకులే బెందుది మలుతుంది అత్తందే ఒక దాల దాల వచ్చి సాది నాతే ఆతే ఒక ఉంచి జనక్కడ నుంచి పీచుండు ఆతే ఒక దాది ఒక తిక్కంది ఆతే ఒక ముఖ్య బోడు అయినా అవుతే సರ್ ಬೇತಿಂಜಿನಬಡು ಧರ್ಮದ ಇದು ಧರ್ಮದ ಆ ಧರ್ಮ ಮೂಲಿಜ್ಜಿ ನಮ್ಮೂರುಡಿಜ್ಜಿ 100% ಪೇನು ಎಂಕ್ಲು ಏಮಂಡೈತೆ ಎಂಕ್ಲು ಬಂಡ ಪೂರ ಆತ್ಮೀಯರು ಎಂಕ್ಲೆ ಉಪ್ಪು ನೀವು ಆತ್ಮೀಯ ಆತ್ಮೀಯ ಎಂಕ್ಲನ ಅವು ಇಷ್ಟೇನೆ ಇಜ್ಜಿ ಮೂರು ಕಿಲೋಮೀಟ್ರ್ ಉಂಡು ಇಜ್ಜಿಂದ ಏಮನೆ ಬೊಕ ಮೂಲು ಬಿದೈದಕ್ಲು ಬತ್ತು ಉಪ್ಪಿರು ಬೊಕ ಮುಲ್ತಾಕ್ಲೆ ಬಂಡ ಎಂಕ್ಲು ಆತ್ ಮೆಗ್ಗೆ ಬಲ್ಲಕ್ಕನಲ್ಲ ಅವು ಇಷ್ಟೇನೆ ಇಜ್ಜವು మరి ఎంకులు ఆత్మీయరు హరిశేరు ఆత్మలో ఎంకులు ఆత్ ప్రీతులు ఆత్ ప్రీతులు ఎంకులు ఎగ్గి లెక్క 6 బావు ఇత్తులు ఎంక పనంది ಗೊತ್ತು ಯಾರು ಪಣಂದು ಬಿಡ್ಪುಣ್ಲೆ ಜನ ಪುಣ್ಯಾರು ಎಂಚಿನ ಇತ್ತಲ್ಲ ಅದು ಜರ ಅಂತ ಆತ ಪ್ರೀತಿ ಎಂಕ್ಲಿ ಹರಿಶನ್ನೆಲ್ಲ ಪಣ ಆನೆಯವರು ಇರ್ನ ಗಾಡಿ ದೋರ ವಯರ್ ಕಟ್ಟ ತಿನ್ನಿ ಅವು ಹೇಳಿತ್ತ ಅವು ಹಿಂದೆ ಅವು ಜನ ಬೊಕ್ಕ ಕಾರ್ದವು ಅವು ಕಾರ್ದ ಕಾರ ಜೈಲ ಬಂಡತಿ ರಂಜಿ ಆಯ್ತಾ ಅವು ಹೇಳಿತ್ತ ಬಾರಿ ಪದಗಳು ಉಂಟು ಬೊಕ ಈ ಹರಿಸೇರ ಬಂಡ ಹೆಂಗೆ పొడిದು ಕೊಂಡು ಹರಿಸೇರ ಅಂತ ಏಕೊಂಡಾರ ಎಂಜಿನ ಒಂಜಿ ಪರಕ್ಕೆ ಬರೋ ಆರೇ ಪಾಪ ಪಂಕ್ತಿನಿ ಗಣಪತಿಗೆ ಅವು ಯಾವ ಪಂಪಿಸ್ಯಾರ ಅವು ಇಟ್ಟು ಐದು ಬೊಕ ಕಮ್ಮಿ ಆತಂಡು ಕಮ್ಮಿ ಆತಂಡು ಬೊಕ ಎಂಕೆ ಅವು ಸಾಂಕೆರ ಬಂಗ ಒಂದು ಕುರಿದು ಬಿಡ್ನಿ ಓಕೆ ಓಕೆ ಇದು ಕ್ಲಾರಿಟಿ ದಾಬನ್ನಾಗ ಒಂದು ಹರಿಶನ್ನಡ ಹರಿಶನ್ನ ಒಂಜಿ ಮಿಕ್ಸಿ ಹಾಲದಿತ್ತು ನನಗೆ ಮಿಕ್ಸಿ ಹಾಲ ನಿನಗೆ ಪ್ರತಿಯೊರ ಬಣ್ಣಗಲ ವಯರ್ ಕಟ್ಟಾತನ್ರಿ ಐಕ್ ಮಿಕ್ಸಿ ರಿಪೇರಿ ಮಾಡ್ಬಿಟ್ಟು ಎಲ್ಲ ಮುಸ್ಲಿಂ ಧರ್ಮದ ನಂಜ ಆಯೋಜನೆ ಬತ್ತು ಮಣ್ಣಿಗೆ ಒಂದು ನಿಕಲ್ನ ಎಲಿತ ಮಿತ್ತು ಕುಲ್ನ ದೇವರು ಐಕ್ ಹರಿಶನ್ನ ಬಂದಿದೆ ಗಣಪತಿ ದೇವರಿಗೆ ಕೊಂಚ ಪರಕೆ ಬಂದೆ ಆ ಗಣಪತಿ ದೇವರಿಗೆ ಏಪ ಪರಕೆ ಬಂದಿರು ಪಂಚಗಜ್ಜ ಸರವು ಆ ನೀರು ದಿತ್ತೆ ಉಂಟಲ್ಲ ಎಲ್ಲಿ ಬದ್ದು ತಿಂದು ಎಣ್ಣಲ್ಲಿ ಆರೇ ಬಂತೀನಿ ಆರೇ ಪಾಪ ಕೊಡ್ತೀನಿ ಹರಿಸೇರು ಅವು ಯಾನೇ ಕೊರ್ಪಿ ದಾಲ ಟೆಂಗ್ ತಗೊಂಡು ಪೂಚಿ ಪುರ ಅಂತ ಐದು ಬಗ್ಗೆ ಹೆಂಗೆ ಪ್ರಾಬ್ಲಮ್ ಸಮಸ್ಯೆ ಕೈನ ಆಯ್ನಂತೆ ಇಜ್ಜನ ಹೆಂಗೆ ತಿಂಗಳು ವರ ಐತ ಸೆನ್ಸರ್ದ ವೈರ್ ಕಟ್ ಮಾಡ್ತಾ ಇತ್ತು ನಾವು 3 ಗುಡ್ಡೆ ಐತಿ ಎಲ್ಲಿ ಕಂಡಬಟ್ಟುಂಡು ನಮ್ಮ ಅಜೀಜ್ ಅಣ್ಣನ ಆ ಒಂಜಿ ಹೃದಯ ವೈಶಾಲ್ಯತೆ ಏತುಂಡು ಪನ್ನಗ ಅರ್ನ ಇಲ್ಲದ ಬರಿಟೊಂಜಿ ಮಮಲ್ಲ ಕಾರಣಿಕತೆ ಜಾಗೆ ಅಂದು ಬಹುಶಃ ಆನಿದ ಕಾಲರ್ದು ಇತ್ತೆ ಮುಟ್ಟಲ್ಲ ಮುಲ್ಪ ಜಾತ್ರಾ ಅನ್ನಿಕ್ಲು ಬರ್ಪಾರೆ ಬರುಡೆ ಐತಿ ನೆರಕರೆ ಐತಿ ಎಂಕ್ಲು ಊರತ್ತಿ ಎಂಕ್ಲ ಗ್ರಾಮ ಇಂದು ಬ್ಯಾತೆ ಉಪ್ಪು ಅಣ್ಣ ಎಂಕ್ಲಿನ ಊರು ಎಂಕ್ಲಿನ ಗ್ರಾಮ ಬರುಡೆ ಅತ್ತ ಮೂಲು ಬಂಡೆತ್ತೀರಡ ಊಳು ಜಾತಿ ವಿಷಯನ ಇಜ್ಜಿಂದು ಜಾತ್ರೆ ಎಂಕ್ಲು ಬರ್ಪು ದಾಲ ಅಂಡ ಸಾಮಾನು ಪುರ ಇತ್ತನೆ ಆನೆ ಕೊಂದು ಬರ್ಪುನಿ ಐಟು ವಾಸ್ತವ್ಯರು ಒಂದು ಉಳ್ಳೇರ ಐಟು ಬಿಂದ ಮುಲ್ತ ಇಂತ ಬರ 6 ಸಾಮಾನು ಜೀಪು ಪುರ ಆನೆ ಕೊಂಡು ಬರ್ಪುನಿ ಐಕೆ ಬೋಡ ಐನ ಪುರ ಇಂದು ಪುರ ಹಿಂಗೆ ಕೇಳೋದು ಗೊತ್ತಾ ಸಾಯ್ಬಾರ
ಇಡೀ ಈಗ ಆ ಜಾತ್ರೆನ ಎನ್ನೆಲ್ಲ ಎಣ್ಣೆ ಕೊರಪೆ ಅವನ ಎಣ್ಣೆ ಅಮ್ಮೇರು ತುಂಬ ಕೊರಂತೀರು ಅಮ್ಮೇರು ತುಂಬ ಕೊರಂತೀರಾಗಲು ಹೆಂಗೆ ಗೊತ್ತಜ್ಜಿ ಅಮ್ಮೇರು ಕೊರಂತೀರು ಅಪ್ಪಗ ಅಮ್ಮೇರು ಎಂಡ ಬಂಡೇರು ಈ ಲಾಸ್ಟ್ ಈ ಕೊರಡು ಬಂಡೇರು ಅವಂತೆ ಆ ವಯಸ್ಸಿದೆ ನಾನು ಕೊರೊಂದಿಲ್ಲ ಇತ್ತು 400-500 ಸಾವಿರ ಅದೇ ಸರಿ ಅವನಿಗೆ 400-500 ಸಾವಿರ ಅಮ್ಮೇರು ಉಪ್ಪಣಗನೆ ನಾನು ಕೊರೋ ಸ್ಟಾರ್ಟ್ ಮಾಡ್ತೆ ಅಪ್ಪನಿಗೆ ಆರೆಗಂತ ಹುಷಾರಿದ್ದಾನೆ ಆರ್ನ ಕಡೆಗಾಲ ಬಂತೀರ ಅವು ಕೊರಡೆತ್ತಿ ಬೊಕ್ಕ ನಮ್ಮ ಅಂಡ್ರೆ ಬೊಕ್ಕ ಗೊತ್ತು ಬೊಕ್ಕ ಒಂಚಿನ ಗೊತ್ತು ಎಂಕ ಮೂಜಿ ಪುಂಜೋಕ್ಳು ಮಾತ್ರ ಮೂಜಿ ಪುಂಜೋಕ್ಳು ಒರ್ತಿ ಕಮ್ ಕಲ್ತಾಳು ಬೊಕ್ಕೊಡ್ತಿ ಇಂಜಿನಿಯರ್ ಕಲ್ತೊಂದುಲ್ಲ ಬೊಕ್ಕೊಡ್ತಿ ಎಲ್ಲಿ ಬೊಕ್ಕೊಡ್ತಿ ಎಲ್ಲಿ ಹಾಲು ಕಲ್ತೊಂದುಲ್ಲ ರೀ ಅಂಚಲೆಗೆ ಎಂಗೇಜ್ಮೆಂಟ್ ಪೂರ ಆತುಂಡು ಅಲ್ಲಿಗೆ ಎನ್ನ ಮಲ್ಲಮ್ಮ ಮಕ್ಕಳಿಗೆ ಅಂಚ ಪೂರ ಇದು ಮಾಡ್ತಂದು ರೆಡಿ ಮಾಡಿ ದೀತೆ ಮದ್ಮೆ ಬರಲೆಪ್ಪ ನಿಕ್ಲು ಬರಡು ವ್ಯಸ್ದಾನ ಎಕ್ಕಡದಿಂಚ ಪಂಡರಿ ಒಂಜಾತ್ ಎಮರ್ಜೆನ್ಸಿ ಪನ್ನಗಲು ಇರೇಗ್ ಕಾಲ್ ಬರ್ಕೊಂಡು ಏತೆ ಪೊರ್ತೆ ಪುನ್ನಗಲ ಬಹುಶಃ ಇರೇ ಪೋನ ಗೊತ್ತು ಜಾವ್ ಸೀರಿಯಸ್ ಕಂಡೀಷನ್ ಉಂಡು ಇಂಚ ಉಂಡು ಬಂದು ಅಂಚೆ ಪೋನಾಗ ದಾಲ ಆತಿನ ಅವು ಅತ್ತಂದೆ ಯಾನು ಅಪ್ಪಗ ಒಂಜಿ ಗ್ರಾಮ ಚೌಡಿ ಇತ್ತೆ ಗ್ರಾಮ ಚೌಡಿ ಅಪ್ಪ ಲ್ಯಾಂಡ್ ಒಂಜಿ 15-20 ಸಾವಿರ ಸಂದ ಜಾವ ಅಂದ ಎನ್ನಂದಜ್ ಪ್ರಕಾರ ಗ್ರಾಮ ಚೌಡಿ ಉಪ್ಪನಾಗ ಎಂಕ್ ಉಪ್ಪುನಿಪುರ ಗ್ರಾಮ ಚೌಡಿ ಇತ್ತೆ ನಿಂಗೆ ಒಂಜಿ ಗ್ರಾಮ ಚೌಡಿ ಅಂತ ಅವಳು ನನಗೆ ಒಂಜಿ ಫೋನ್ ಬರ್ತಂಡು ಲ್ಯಾಂಡ್ ಒಂಜಿ ಇಲ್ಲಡೆ ಫೋನ್ ಮಾಡ್ಪನಾಗ ಅಂಡ್ ಒಂಜಿ ಅರ್ಜೆಂಟ್ ಒಂಜಿ ದೆಬ್ಬೆಲಿ ಪಂಡ ಎಳಿಯಾರು ಒಂಜಿ ದೆಬ್ಬೆಲಿ ಒಂಜಿ ಜಾಗೆ ಉಂಡು ಅಡೆ ಒಂಜಿ ಜೀಪು ಓಡು ವಂಡಿರು ವಂಡಿ ಏನು ಒಂಜಿ ಎಮರ್ಜೆನ್ಸಿ ಬಂಡಂತ ಏನು ಪೋನಾಗ ಅಕ್ಲು ಇಚ್ಚಾಡು ಪತ್ತ ಬರೋದುಲ್ಲೇರು ಇಚ್ಚಾರು ಜಪಡಾದ ಪತ್ತ ಬರೋದುಲ್ಲೇರು ತುಂಬ ಅವ ರೋಡ್ ಇಜ್ಜಿ ಅಪ್ಪಗ ರೋಡ್ ಪೂರ ಕಮ್ಮಿ ಐತಿ ಪತ್ತ ಬರೋದುಲ್ಲೇರು ತುಂಬ ಬರೋದು ಇಚ್ಚಾರು ಜವಾಂದಿ ಪೊಣ್ಣು ಮತ್ತೆ ಅತನಗ ಏನು ತೂನಗ ದಾಲ ಮಣಿಪುನ ಲಕ್ಷಣ ದಾಲ ತೋಜ್ಜಿ ಅತನ ಯಾನ್ ಅಕ್ಕಳ ಪಂಡೆ ನಿಕ್ಲು ಇದು ಮಲ್ಪೊಚ್ಚಿ ಇಚ್ಚಾಡಿ ಜೀಪುಡು ಕುಳ್ಳಲ್ಲಿ ಇದು ಮಲ್ಪೊಚ್ಚಿ ಪಂಡೆ ಜೀಪುಡು ಇಚ್ಚಾಡಿ ಕುಲ್ಲ ಜೀಪುಡು ಇಚ್ಚಾಡಿ ದೀದು ಪತ್ತೊಂದು ಪೋನಾಗ ಅವು ಒಂಜಿ ಪೊಲೀಸರನ್ನ ಸಂಬಂಧದ ಪುಣ್ಣು ಮಾತ್ರ ಪೋನಾಗ ಕಂಕನಾಡಿ ಇಲ್ಲ ತಂಬೋಣು ಅಪ್ಪ ಕಂಕನಾಡಿ ಹಾಸ್ಪಿಟ್ಲ್ ಮೂಲ ಹಾಸ್ಪಿಟ್ಲ್ ಇಜ್ಜಪ್ಪ ಆತಜಿ ಕುಡ್ಲಾಗೆ ಪೋಡು ಅತನಗ ಪೋದನಗ ಯಾನ್ ಆಣಿ ಚಾ ಬರ್ತಜಿ ಕಾಂಡೆ ಚಾ ಬರ್ತಜಿ ಎಂಚಿನ ಅರ್ಜೆಂಟ್ ಪೋತೀನಿ ಮಾಡಿದ್ರೆ ಪೋತೀನಿ ನಾನು ಚಾ ಬರ್ರೆ ಹೆಂಗೆ ಆತಜಿ ಅದನ್ನು ಏನೋ ನಾವು ಆಕ್ಲ ಕುಂತಾದು ನಾನು ಚಾ ಬರ್ದು ಬರ್ಕ ಪಂಡದು ಯಾನ್ ಆಕ್ಲನ್ ಚಾಪಡೆ ಹೆಂಗೆ ಇಂಚಾದನ್ ಪಂಡದು ಡೆತ್ ಅದನ್ನು ಪಂಡದು ಹೆಂಗೆ ಗೊತ್ತು ಜೀವ ಡೆತ್ ತುಂಬಿ ಆತು ನಾವು ತುಂಬಿ ಆತು ನಾವು ಅದನಾಗ ಯಾನ್ ಚಾ ಬರ್ದು ಪೋದು ಬಣ್ಣಾಗ ಮುಕ್ಕಳು ದಾದವಂತಂದು ಗೊತ್ತುಂಡೆ ಪಿರ ಜೀಪಿಗೆ ಇದು ಮಾಡ್ತಂದು ಕೊಂಡು ಪಿರ ಕೊನೆಯಾರೆ ಯಾರು ಬಣ್ಣ ಒಂದು ಪಾಡೊಂದುಲ್ಲೇರು ಇಚ್ಚಾಡಿ ಪಾಡೊಂದುಲ್ಲೇರು ಯಾನು ಇಂಚಿನಾಗೆ ಅಂಡೆ ಅತ್ತ ಡೆತ್ ಆತುಂಡು ಅಂಡ ಹಿಂದೆ ಟೆನ್ಷನ್ ಕೊಣಪುನಿ ಎಂಕುಲು ನಿಕ್ಲಿನ ಸೇವೆ ಮಲ್ಪುನು ಪಿರ ಹಿಂದೆಟ್ಟು ನಿಕ್ಲೇನು ಕೊನೆಯಾರ ಆಪುಜಿ ಪಿರ ದತ್ತಾಯಿನ ನಿಕ್ಲು ಕೊನೆಯಾರ ಆಪುಜಿ ಅತ್ತ ಅವು ಮೂಲಿ ಆ್ಯಂಬುಲೆನ್ಸ್ ಇಜ್ಜಿ ಬಂಡಿ ಹಾಕ್ಲು ಆ್ಯಂಬುಲೆನ್ಸ್ ಇಜ್ಜಿ ನಾನು ತನ್ನ ತರ್ಪದ ಕೊರಲಿ ಕಂಕನಾಡಿ ದಕ್ಲೆಗಳು ಎಂಕ ಅಕ್ಲೆ ಹಾಸ್ಪಿಟಲ್ ದಕ್ಲೆಗಳು ಅಂಕ್ಲೆ ಒಂದು ಚರ್ಚಾಂಡ್ ಕೊಡಲಿ ಬೊಕ್ಕ ಎಂಕ್ಲು ಜೀಪುಡು ಕೊನಾರ ಆಪುಜಿ ಎಂಕ್ಲು ಎಮರ್ಜೆನ್ಸಿ ಇದಲ್ಲ ಅರ್ಜೆಂಟ್ ಇತ್ತು ಎಂಕ್ಲು ಬರ್ತದೆ ನಿಕ್ಲು ಮಲ್ಪುನ ತಂದು ಎಂಕ್ಲೆ ಪಿರ ಅವು ದತ್ತಾಯಿನ ಎಂಕ್ಲು ಪತ್ತ ಪೂಜೆ ಬಂಡೆ ఒకదాల సమస్య వత ఎంక్లే ಬರ್ಪುಂಡು ಬಂಡೆ ಅತ ಅವು ಆಪುನೇಜ್ ಆಪುನೆ ಎಂಕ ಆಪುನೇಜ್ ಬಂಡೆ ಯಾವ ಸಾಧ್ಯನೆ ನಿಕ್ಲು ಎಂಕ್ಲೆ ದಲ ನಿಕ್ಲೆ ಬಾಡಿಗೆ ದಲ ಬೈದಿನ ದಲ ಎಂಕ್ಲು ನಿಕ್ಲು ಸೇವೆ ಮಾಡ್ಬಿಟ್ಟು ಬೈದಿನಿ ಯಾನು ಸ್ಟಾರ್ಟ್ ಮಾಡ್ತೆ ನಿಕ್ಲು ದೆಪ್ಪಲೆ ಬಂಡೆ ದೆತ್ತು ಅದಕ್ಕೆ ಅಕ್ಲು ಸಿಸ್ಟರ್ನ ಕುಳ್ಳಾಯಿపోయారు ఒక వెండ్లాకు ఫోన్ ಮಾಡ್ತಾರೆ ಅಕ್ಲು వెండ్లాకు పోతే వెండ్లాకు ಆಂಬುಲೆನ್ಸ್ ಬರ್ತದು ಆತನಾಗ ಯಾನ್ ಸೀದ ಬತ್ತನ ಒಂತೆ ಬರ್ತಾನೆ ಯಾನು ಕೊನಾಜೆ ಒಂದು ತುಪ್ಪುನಾಗ ಉಲ್ಲಾಲ ಡೇಸನಪ್ಪ ಕೊನಾಜೆ ಉಲ್ಲಾಲ ಡೇಸ್ ಉಲ್ಲಾಲ ಸಂಜೆ ಒಂದು ಎಸೆ ಎತ್ತೇರು 6 ಎತ್ತೇರು ಬತ್ತದ ಎಣ್ಣ ಗುರ್ತೈತೆ ನಾನು ದುಂಬು ಬರಕ್ಲ ನೈಟ್ ಪೋಂತೈತೆ ಹಾಕ್ಲಿಕ್ಕೆ ಗುರ್ತೈತಂడి 6 10 ಇಂಚು ಕೇಂಡಿ ಏನಡ ಇಂಚು ಒಂಜಿ ದಾಲ ಡೆತ್ ಆತನ ಮಾರೆ ಮೂಲು ನೀ ಕೊತ್ತುಂಡ ಯಾಪಣ್ಣ ದೆಬ್ಬೆಂಡು ಒಂಜಿ ಡೆತ್ ಆತನ ಉಂಡೆ ಏನೋ ಎತ್ತಂದು ಪೋಯಿರು ಅಡಿಗೆ ಸ್ಪಾಟಿಗೆ ಎತ್ತಂದು ಪೋಯಿರು ಯಾಂಕ ಎತ್ತಂದು ಹೋದಾಗ ಈ ಅವು ವಿಷಯ ಎಂಜಿನ ಗೊತ್ತುಂಡಿ ಅವಕ್ಕೆ ಲವ್ ಮ್ಯಾರೇಜ್ ಅಕ್ಳು ಕುಡ್ಲಾದಕ್ಳು ಮುಳ್ತಪ್ಪು ಆಣ್ ಒಂದು ಲವ್ ಮ್ಯಾರೇಜ್ ಆಯ್ತು ಮದ್ಮೆ ಬರೋ ಆತ್ನಾಗ್ಲಿಕ್ಕೆ ಮದ್ಮೆ ಆದ ನಮ್ಗಳು ದಲ ಇಲ್ಲದ ಸಮಸ್ಯೆ ಆದನಾಗ ದಲ ವಿಷ ಬರ್ದು ಕ್ಲೋಸ್ ಆಗ್ತಲ್ಲ ಮುಕ್ಳು ಕ್ಲೋಸ್ ಏನೇನು ಬತ್ತಂಬೈದೆ ನಿಮ್ಮಕ್ಳು ಅವು ಹೆಂಗ್ಲೇ ಗೊತ್ತುಂಡ ಆಳದ ಅವು ಅಕ್ಳು ಅಂತ ಪೊಣ್ಣನ ಅಪ್ಪ ಅಮ್ಮೆ ಅಕ್ಳು ಕಂಪ್ಲೇಂಟ್ ಕೊರಿಯೋರು ಅವು ಅಕ್ಳು ಕೇರ್ತೀನಿ ಮಣ್ಣು ಹಾಂ ಅಂಚೆ ಅಕ್ಳು ಬೈತೀನಿ ಈ ಪೊಲೀಸ್ ಅಂಗ್ಳು ಬಂದು ಅಕ್ಳು ಬೈತೀನಿ
ಬತ್ತನಕ ಮುಂಗುಳು ಯಾನ್ಲ ಬಂಡೆ ಅತ್ತ ಇಂಜಿ ದೆತ್ತದ ಮುಂಗುಳು ಅನಕ ಈ ಪೊಂಜೋನ ಅಪ್ಪೆನ ಅರಬೈ ಅಕ್ಕ ಜೀಪ್ ಇಡ್ತೀರಿ ಅಪ್ಪೆಮ್ಮೆ ಅರಬ ಲೆತ್ತೊಂದು ಪೂಂಡಾಡಿ ಲೆತ್ತ ಪೂಂಡ ಅಕ್ಕಳು ಬೊತ್ತ ಒಂದು ಲೇರಿ ಬೊತ್ತ ಬೊಕ್ಕ ಅಕ್ಕಳು ಇಂಬರು ಎಸ್ಸೆ ಬಲ್ತೀರಿ ಬಲ್ತ ಸ್ಪಾಟ್ ಬಲ್ತೀರಿ ಯಾನ ಮಿತ್ತು ಅಂತೆ ಮುಕ್ಕಳು ಜೀಪಡಿ ಬುರ್ದಿತ್ತಿರ್ತ ತರೆದಿರ್ಕದು ಅಪ್ಪೆಲ್ಲ ಅಮ್ಮೆಲ್ಲ ಆಗ ಯಾನ ಅಕ್ಲೇನ ದಾಮತ ಗೊತ್ತುಂಡು ಅಕ್ಲೇನ ಜೀಪಡಿಗುಲ್ಲ ಯಾನ ಬೇಕಾರು ಬಂಡೀರು ಹೋದು ಅಂತ ಬಿಡೋದು ಅಕ್ಕಳು ಗೋಂಡಿ ದಿಂಜ ಒಂದು ಪದ ಹತ್ತಿರಿ ಅವು ಅಕ್ಲೆ ಬೋಡಿಗೆತ್ತ ಪದಂ పోయారు இப்போ ஏன்டா ಸಂಜೆ ನಾಯಕರ ಬಂಡೀರು ಈರು ಮುಕ್ಕಲೇನು ಕೊಂಡು ಎಡ್ಮೆಂಟ್ ಮಾಡ್ಲಿ ಎಸ್ಕೇಡು ಕುಲ್ಲಾಲ ಎಸ್ಕೇಡು ಓಕೆ ಯಾ ಬರ್ಪೆ ಯಾಂಕಿ ಪೂರ ಆದಾಣ ಎಂಕ ರಾತ್ರಿ 10-16 ಆತನು ಹೌದೌದುಂಡು ಅಂಚ ಪೂರ ಮಸ್ತ್ ಅಂಚಿನ ಪೂರ ಮಸ್ತ್ ಉಂಡು ಬೊಕ್ಕೊಂಜಿ ನಮ್ಮ ಕುಟ್ಟಿ ಪಂಡಿತರ ಪಂಡದು ಗ್ರಾಮ ಚೋಡದು ಆರ್ಲಂಚನೆ ಒಂಜಿ ಸಾಧಾರಣ 1 ರಾತ್ರಿ ಎಂಕ ಫೋನ್ ಮಾಡ್ತೀರು ಅಪ್ಪ ಮೊಬೈಲ್ ಉಂಡು ಫೋನ್ ಮಾಡ್ತೀರು ಫೋನ್ ಮಲ್ಪನ ಗಾರಿ ದಮ್ಮು ಒಟ್ಟು ಒಂಚೂರು ಪ್ರಾಬ್ಲಮ್ ಇತ್ತು ಅಂಚ ಎನ್ನಡ ಬಾರಿ ಪ್ರೀತಿಯರಿ ಆ ಕುಟ್ಟಿ ಪಂಡಿದ್ರು ಆರು ಪಂಡ ಒಂಜಿ ಭಯಂಕರ ತೋರಾದು ಆರು ಸೇರಿ ತೂತಿರೋದಣ್ಣ ತೋರಾದು ಮರ್ದು ಪುರ ಕೊರ್ಪೇರಾರು ಆಯುರ್ವೇದಿಕ್ ಪಂಡಿತರ ಹಾಂ ಆರು ಒಂಜಿ ದಿನ ರಾತ್ರಿ ಹೆಂಗೆ ಫೋನ್ ಮಾಡ್ತಾರೆ ಯಾರಿಗೆ ದಮ್ಮು ಒಟ್ಟಿನ ಪ್ರಾಬ್ಲಮ್ ಆಪಲ ಬೇರೆ ದಮ್ಮು ಒಟ್ಟಿನ ಮಣ್ಣದು ಒಂಜಿ ಚೊಂಬುಡು ನೀರು ಬರ್ತೀನಿ ಜನ ಬರ್ದಾನಾಗ ಏನ ಹೆಂಗೆ ಫೋನ್ ಮಾಡ್ತಿರತ್ತೆ ಏನು ಹೋದನ ಹುಷಾರು ಉಳ್ಳಿರು ಎರಡು ಸಾಯಿಬ್ರ ಸಾಹೇಬ್ ಹೆಂಗೆ ಬಾರಿ ಸಾಹೇಬ್ 28 ಮಣಿ ಏನೋ ಅದು ಸರಿಜಿ ದಮ್ಮಟ್ಟು ಬಂದಿರು ಅಂಚೆ ಯಾನು ದಾನ ಮಾಡ್ತಾರಲ್ಲ ಬರ್ರಿ ತೊಂದರೆ ಇಜ್ಜಿ ಕುಟ್ಟಿಯನ್ನ ಯಾನು ಇರಲ್ಲ ತೋಪು ಹಾಸ್ಪಿಟ್ಲಿಗೆ ದಾರ ಪೋಡಿಚ್ಚು ಬಂಡೆ ಯಾನು ಎದುರುಡೆ ಕೊಣ ದಾನ ಕುಳ್ಳಾಯ್ನಿ ಬಸ್ ಹೋಗುಡು ಕೊಂಡು ಜೀಪುಡು ಎದುರು ಕುಳ್ದಿರಾರು ಕುಲ್ಲೋದು ಸಾಧಾರಣ ಒಂಜಿ 4 ಕಿಲೋಮೀಟ್ರ್ ದುಂಬೋಯ್ಜಿ ಜೀಪುಡು ಇಂಚು ಗುತ್ತು ಕುಲ್ಲೊಂದು ಉಳ್ಳೇರು ಕುಲ್ಲೋದನ್ನಾಗ ಬೇರು ಮಣಿಪುಣಿ ಇಜ್ಜಿಯರು ಆತನಾಗ ಬಿರೋಡಾರ ಮಗೆ ಕುಳ್ತೀರು ಒಂಜಿ ಮಗೆ ಉಂಗುಳು ನಡು ಬರಿಟಿ ಕೊಳ್ತೀರು ಆತನಾಗ ಮಣಿಪುಣೇಜರಿ ಆನ ಮೆಲ್ಲ ಕೈ ಅನ್ನ ಡ್ರೈವಿಂಗ್ ಮಾಡ್ತಂದ್ರೆ ಒಂಜಿ ಕೈನ ಆರ್ನ ಕೈ ತಡೆ ದೀಯೆ ದಾಲ ದಾಲ ತೂಕ ಇಂಚಿನ ಸಮಸ್ಯೆ ಒಂದು ತೂಲೊಂದು ಗೋಲ್ಡ ಒಂದು ಬಪ್ಪಲಕ ದೋಜನೆ ಅಂಕ ಆತನ ಇಮ್ಮುಕ್ಕಳು ಅರವೇಡ ಸ್ಟಾರ್ಟ್ ಮಾಡ್ತಾರೆ ಅಮ್ಮ ಪಪ್ಪ ಮಣಿಪೇರು ಪಪ್ಪ ಮಣಿಪೂಜೇರು ಯಾ ಬಂಡ ಮಣಿಪೇರು ಮಾರಿ నాకు ಟೆನ್ಷನ್ ಪೂಜೆ ಮುಕ್ಕಳು ಎಂಗ್ಲ ಟೆನ್ಷನ್ ಅಂತಂದ್ರೆ ಐತಿ ಲಾಸ್ಟ್ ಯಾನ ದಾನ ಮತ್ತೆ ಗೊತ್ತುಂಡಿ ಬಾಲ ಪೋಡಿಚಿ ದಾಲ ಆವಂತ ಮನೆಯಲ್ಲಿ ಎತ್ತಂದು పోయాం యాన బైక్ అవి పోతుడు ಅವು ಈ ನೀರು ಬರಿ ಇರ್ತಿ ಅವು ಲೆನ್ಸ್ದೆಲ್ಲ ಆಗ್ಬೋದು ಬೇರೆ ದಮ್ಮು ಸಿಕ್ಕತ್ತಿ ಅವು ಜಾಸ್ತಿ ಎಟಕೈನ ಅಂತ ಗೊತ್ತದು ಆಡೇ ಪೋದು ಅಂತ ಅವರು ಅಕ್ಲ ಅಂಚನೆ ಐತಿ ಪರ್ಪೇರು ಬತ್ತೇರು ತೂಯೇರು ತೂದನ ಕಂಡೇರು ಅಕ್ಲು ಪೋತುನು ಜೀಪಿಡಿದಂಡೆ ಪೋತುನು ಬಂಡೇರು పోతును అంటే యావంటే ఇంజిన పోతును ఇస్తే ఎవరు హుషారు ఎత్తారు పోతును ఏమంటే ఎంకలారెగ్ల డాక్టర్ గలట్టండి వాళ్ళు ఇచ్చి అవు పోతుండు నీకు లైవ్ కొనప్పుడు అంటే ఎంకల ప్రొసీజర్ పడప్పుడు అవు అంటారు ಯಾವಂటే ನನ್ನೊಂದು ಡಾಕ್ಟರ್ ಮಲ್ಲ ಡಾಕ್ಟರ್ ಲತ ಬಲ್ಲೆ ಮಾರಿ ಇಂದು ನೀರೇ ಗೊತ್ತು ಬಂಡೆ ಒಕ್ಕ ಆಳು ಬಲ್ತಾಲು ಪೇರು ಡಾಕ್ಟರ್ ಲತ ಬತ್ತಿ ಆಯಲ ಬತ್ತು ಬಂಡಿ పోతుండు 10 నిమిషం ఆడ నీకు ములుతులు తోపండి డెబ్బక నీకు ఇచ్చిన సమస్య ఆపండు ఉలాయి పండు ప్రొసీజర్ పూర మళ్ళీ పడప్పుడు కష్టం ఆపండు అవంటే మీరు వెళ్తుంది అక్కడ అంటే మెల్ల తీర్చేపడదు టచ్ అయ్యాడు దీన్ని టచ్ అయితే బుస్ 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 బాయిడు నీరు ఆ పర్ణ నీరు పూర పిదే పెడతాం ఫుల్ ఒక ಆಂಬುಲೆನ್ಸ್ ಬರ್ತಾವೆ ಯಾನು ಸೀದಾ ಬರ್ತೇವೆ ಡೆಲಿವರಿ ಒಂಜತ್ತು ಕೆಲವು ಆಗ್ತದೆ ಕೆಲವು ಆಗ್ತುಂಡು ಕೆಲವಂಡ ಹಿಂದೆ ಕೆಲವು ಇದು ಎಂಕಲ್ ನಕ್ಕಲ್ ಮುಸ್ಲಿಮ್ಸ್ ಸಂಗತಿ ಜೀವತ್ತುಂಟು ನಿಕ್ಕಲು ಹಿಂದೂ ಪುಣಂ ಪುಣಾಂಡ ಬೇನೆ ಪುಣ ದುಂಬೇಕಲು ರೆಡಿ ಮನ್ಪೇರು ಎಂಕಲ್ ನಕ್ಕಲು ಅಂಚತ್ತು ಎಂಕಲ್ ನಕ್ಕಲು ಬೇನೆ ಬೇನೆ ಸ್ಟಾರ್ಟ್ ಆಗನೇ ಮೂಲು ಪುಣಂ ಪುಣಿ ಅಪ್ಪಗ ಸಾಧಾರಣ ಆದುಪ್ಪುಂಡು ಅಂಚ ಸಾಧಾರಣ ಒಂಜಿ ಬೈತ್ ಪಾವುರು ಅಂಚಿದಾಕಲು ಒಂಜಿ ಫೋನ್ ಮಲ್ತೀರ ಸಾಧಾರಣ ಒಂಜಿ 16 ಒಂಜಿ ಗಂಟೆ ರಾತ್ರಿ ಅವು ರಾತ್ರಿ ಅವರ ಅವಕ್ಕೆ ರಾತ್ರಿನೇ ಬರ್ಪುಣಿ ಬಗ್ಗೆಲ್ಲ ಇಜ್ಜಿ ಬರ್ಪುಣಿ ಇವತ್ತು ಫೋನ್ ಮಾಡ್ತಾರೆ ನಾನು పోదానగా పోదేత్తనగా ಅವರು ಬಾರಿ చింతజన పరిస్థితి ఇచ్చిండు అంచే జీపుడు పూర కుల్లేరు పోదానగా ಒಂಚೂರು పోదనగా నాటేళ్ళు ఎత్తనగా కొంచెం పెద్దండు గడ్డి పెద్దండు అవి పెద్ద ఎంగలే ಗೊತ್ತప్పుడు అವು ಗೊತ್ತప్పుడు పెద్దండు పెద్దదానగా యానదాన అತ್ತೆ అతనగా బాలే బుడుతరంకి సేంట్ సౌండ్ అండు పెద్దన ఏమండి పెద్దండు అవు అండి ఆవు అండి యామని పెద్ద ఎంగ అల్తే యానలు బయట ఉంటే నాటేళ్ళు ಪೊಂಜೋಯ್ತು ಅಪ್ಪೆ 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 ಮಾತ್ರ ಹುಷಾರು ತಪ್ಪೆತ್ತು ಅಂಚ ಒಂದು ಯಾನ್ ಬಂಡಿ ಯಾನ್ ರಡ್ಡು ಸೈಡ್ ಕಟ್ಟು ಪೂರ ಪಾಡಿಯೇ ಯಾನ್ ಪೂರ ಪೋದು ಕುಲ್ಲೆ ತಿರ್ತು ಬಂಡೆ ಕ್ಲೀನ್ ಮಲ್ಪ್ಲೆ ಬೊಕ ತೂಕ ಇಂಚಿನ ಪೂರ ಆಪುಂಡು ಬಂಡೆ ಪಂಡ ಎಂಗ್ಲಿಂದು ಸರ್ವಿಸ್ ಆದು పోతుండు ಐದು ಸರ್ವಿಸ್ ಉಂಡು పోదు ಸರ್ವಿಸ್ ಆತುಂಡು ಪೋದ ಸರ್ವಿಸ್ ಆದು
ಬಂಡೆ ಕ್ಲೀನ್ ಮಲ್ಪಿರ್ಬೇಕು ತೂಕ ಅಂಡೆ ಅಂತ ಎಂತ ಬರ್ತಾನೆ ಕ್ಲೀನ್ ಪೂರ ಮಲ್ತೀರಿ ಮತ್ತು ಬಂಡೆ ದಾನೆ ದಾದಾ ಪುಣಿಗೆ ಅಂಡೆ ಕಂಡೀರು ಹಾಸ್ಪಿಟ್ಲ್ ಕೂಡ ಬಂಡೀರು ದಾನೆಗೆ ಅಂಡೆ ಆ ಥರ ಹುಷಾರುಲ್ಲೇರು ಆಂಡ ಎಂಕ್ಲಿಗೆ ಯಾ ಬಂದಿರಿ పొక్కులు ఉండకూడదు ఆయన కట్టు తీరినంట హాస్పిటల్ పోడుంది ఇచ్చి హుషారులేరు తారు పొర్చి ఇంకా పూజ వండారు ఒక సీదా నేతాజీలు తమ్ముడు యాన్ పండ ఈయన పెద్ద జీపుడు పెద్దని ఛార్జ్ పూర పెద్ద వాడువారు మనదాన్ని అది హడిదిన గారిది ఇంక ఫోన్ మళ్ళీ తీరాలి మీరు వాపస్ డిశ్చార్జ్ అంత లేతమారే పోయేదనగా వండి 1 లెక్కని అవు అయితే బిల్లు పూర వాడు తీరకు పెద్ద ఈయన జీపుడు బిల్లు పెద్దలా జీవుడు పూర బిల్లు వాడుతీరు వండిరా వాతే అప్పుడు పూజారు వండాను అవు వంచిన ఏతే పెద్దది ఎంచిన కేసు ఉంటు వస్తుండు ಡ್ರೈವಿಂಗ್ ಒಂದು ಹೊಡಿಗ ಪೂಜ అలా కొద్దిసేపు ఉండి ఎవరి సేవ కొద్దిసేపు ఉండి ఎంకులు వరకు యాప్ ఎత్తుండే అప్పుడు నువ్వు వారిని రాత్రి వారిని ఉంది రాత్రి అప్పకపుర గాడి చెట్టి గాడి రాత్రి ఒక అమ్మి రాత్రి తల వరకు అంచిన పూర మస్తు ఇందటి డెలివరీ ఆతుండు అయితే ఆతుండు అవు కూడా లెక్క చెందావు పోపుని రాత్రి పోపే బాగిలాడితే పోపుని ಮುಳ್ತದಲ್ಲ ಪೋಡಿಗೆ ದಾಲ ಸಂಗತಿ ಇಚ್ಚಿ ಮೂಲು ಇತನೇಟ ದಾಲ ಅಂಚಿನ ವಿಷಯನೇ ಇಚ್ಚಿ ಒಂಜಿ ಕಳುವೇರ ಓವುಲ ಎಂಬೆ ಮೂಲು ಇಂದು ಬರ್ತಿತ್ತು ಏರು ಗೊತ್ತುಂಡೆ ತಿಮ್ಮೇರಿಯೇ ಅರ್ಸರೆ ಚಂದ್ರನ ತಿಮ್ಮೆ ಇದು ಬೈದಿರಿ ಅಪ್ಪ ಒಂಜಿ ಟೈಮ್ ಗೊತ್ತಿನ ಬಾರಿ ಮೊಲ್ಲ ಇಂದು ಇತ್ತು ಆಂಡಲ ಎಂಕಲ ಇಂದು ಮೂಲೇ ಹೋಗ್ತೀನಿ ಆಂಡ ಮೂಲು ಏರೆಗಳು ಉಪದ್ರ ಅಂತಿಜ್ಜಿ ಮೂಲು ಅಂಚಿನ ಜಾಗೆ ಮೂಲು ಏರೆಗಳು ಉಪದ್ರ ಒಂದು ಮೂಲು ಅಂಚಿನ ಪೂರ ಕಾಪು ಇರು ಅಂಚಿನ ದಾಲ ಎಂಗ್ಳು ಪೂರ ಆತ ಜಂಗ್ಳು ಮಾತ್ರ ಕಾತೋಯ್ತ ఆయన ಅವಳು ಗುಡ್ಡೆಡು ಒಂದು ಕಾತೋಂತ ఆయన ತಿಬೋತಿ ಕೊಣಜೆ ಬೋದು ಬಸ್ ಸ್ಟ್ಯಾಂಡ್ ಕೊಡು ಜೈದಿನಿಗೆ ಅಲ್ಲ ಮೂಲು ಏರಿಯಲು ಉಪದ್ರ ಅಂತ ಜೈ ಇಂದಟೇ పోతున్నా అనిపి ఒక మన పోలీసు వాళ్ళు ఎత్తామని పంతే ఆయన ఇందటే పోతున్నాయి ఆన్లో ఎంక్లే ಉಪದ್ರ ಅಂತ ಜೈ ಬಹುಶಃ ಅಬ್ದುಲ್ ಅಜೀಜ್ ಕಾಕ ಐತೊಟ್ಟಿಗೆ ಅರ್ನ ಒಡನಾಡಿ ಜೀಪು ಒಂಜಾದ ಕತೆಗಳು ಪೂರ ಕೇಳಂದಾಣ ನಲ್ಲ ಕತೆಗಳು ಸಾರಪ್ಪು ಪನಿ ಏತ್ ದಿನ ಯಾವಂದ ಪನಿಯರೆ ಬಹುಶಃ ಎಂಕಲ್ ಎಲ್ಲಿ ಚಾನಲ್ ಸೊಲ್ಮೆ ಪನ್ಬಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದೆ ಬಹುಶಃ ಎಂಕ್ಲೆಗ್ ಒಂಜಿ ಬಾರಿ ಮಲ್ಲ ಆಸೆ ಇತ್ತು ಜೀಪು ಒಂಜಿ ತುಸ್ಪೋಡು ಜೀಪುದ ಒಂಜಿ ಕತೆನ ಮಾತಾಡಲು ಪಟ್ಟು ನೋಡಕೊಂದು ಅಂಚಾದ ಹಿಂಗೆ ನಿಕ್ಲಿನ ಪರಿಚಯ ಮಂದಿನಿ ನಮ್ಮ ಹರೀಶ್ ಅನ್ನೆ ನಮ್ಮ ಕೊಣಜದಾರ ಬಾರಿ ಬಾರಿ ಆತ್ಮೀಯರನ್ನ ಅದೇ ಆತ್ಮೀಯರನ್ನ ಎಂಕ್ಲು ಮೆಗ್ಗೆ ಬೆಲ್ಲ ಆತ ಆತ್ಮೀಯರ ಅಂದಪ್ಪ కెమెరా ఫస్ట్ వార్ ಅರಿಸರ್ ಪಂಡರಿ ಆ ಪಂಡೆ ಸುರುವಾರ್ ಪುಡಿಂದು ಅವ್ದು ಆಲಜಿ ಎಂಕ್ಲೆ ಬರ್ದಿರಿದ ತುಳುಪಚ್ಚ ಪಂಡಿರ ಎಂಕಲ್ನ ತುಳುನಾಡದ ಕೊಡಿಯರ್ನ ಕುಗೆಲ್ಗೆ ಸಂದ ಆಯ್ತಾ ಅವಡಿ ಮಂದಿನ ಚಿತ್ರ ಸಾಧನೆಗಿರ್ನ ಸೇವೆ ಇದೊಟ್ಟಿಗೆ ಒಂದೊಂದು ಎಂಕಲ್ನ ಇಲ್ಲಿ ನೆಂಪುದ ಕಾಣಿಕೆ ಇಂದು ನಮ್ಮ ಜೀಪುದ ಅಬ್ದುಲ್ ಅಜೀಜ್ ಕಾಕನ ಬಗ್ಗೆ ನಿಕ್ಲು ಮಾತಿರ್ಲಕ್ಕೆ ಏನಂದಾಂಡಿ ಬಹುಶಃ ನಮಕ್ಲ ಒಂಜಾತ್ ಆ ನೆನಪು ಕೊಡೋರ ಬತ್ತುಪ್ಪು ಬಹುಶಃ ಇಂಕಲ್ನ 90s ಅತ್ತನ್ನಾಂಡ ದುಂಬುದಾಕಲು ಪೂರ ಬಾರಿ ಒಡನಾಡಿ ಆಯ್ತನೊಂದು ಜೀಪು ಮದ್ಮೆ ಪೋನಾಗ ಅತ್ತನ್ನಾಂಡ ಒಂಜಿ ಬಾಡಿಗೆಗ್ಲತ್ತ ಪೋನಾಗ ಇಂಚಿತ್ತನ ಮಾತ ಟೈಮ್ ಉಡು ಇತ್ತದ ಜೋಗ್ಲೇನಂತ ಫೀಲ್ ಉಪ್ಪು ಅಂದು ಅಣ್ಣ ಎಂಕ್ಲೆಗುಂಡು ಅವೇನು ಕೊಡೋರ ನೆನಪು ಮಂತಿಲ್ಲ ಕಾಂಡು ಸಾಯ್ಬರೇ ನನಾತೆ ವೆಹಿಕಲ್ ಪೋನಾಗ ದೈವ ದೇವರ ಅನುಗ್ರಹ ಇರ್ನ ಸದಾಕಲ ಇಂಚನ ಇಪ್ಪಾಡು ಇರ್ ನಮ್ಮನ್ನ ಚಿತ್ತನ ಅಲ್ಲನ ಅನುಗ್ರಹ ಇರ್ನ ಸದಾಕಲ ಇಂಚನ ಇಪ್ಪಾಡು ಇನ್ನು ನಮ್ಮ ಅಬ್ದುಲ್ ಅಜೀಜ್ ಕಾಕ ಬೊಕ್ಕ ಜೀಪುದ ಕತೆ ದುಂಬುದ ಎಗ್ಗೆಡ್ ನಮ್ಮ ಕೊಡೋರ ಪಾತ್ರ ತಿಕ್ಕಗ ಆತನಟ ಮಾತಿರ್ಲತ್ತ ಒಂದು ಪುಲ್ಲೆ ಇದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು